ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲರು ಮಾತೆರ್ಲ ಸೌಖ್ಯ ಅಂದೇನು ಇನಿ ಅನ್ ರಜೆ ದಾಯ ರಜೆ ಪಂಡ ನಮ್ಮ ಇಲ್ಲದ ಇನಿ ಒಂದು ಸ್ಲ್ಯಾಪ್ಗೆ ಕಾಂಕ್ರೀಟ್ ಪಾಡ್ಬೇರತ್ತೆ ಅವು ಅಂಚ ಯಾನ್ಲ ರಜೆ ಪಾಡ್ದೆ ಅಕ್ಕಲು ಜನ ಇತ್ತೆ ಬರ್ತೀನಿ ಅಲ್ಲಿ ಗಾಡಿ ಮೂಲೆ ಮಾಮಿನವಳು ಇನಿ ಮಾಮಿ ಅಡಿಗೆಗೆ ಅಕ್ಲೆಗೆ ಉನಸ್ಕೊರ್ರಂಡು ಇಜಿಂಡ ಇಂಚ ಕಾಂಟ್ರಾಕ್ಟ್ ಕೊಡ್ದು ಬಿಡ್ತೀನತ್ತೆ ಅವು ಇನಿ ಒಂಚ ಅಕ್ಲೆಗೆ ಉನಸ್ ಪಾಡ್ರಂಡ್ಗೆ ಅಂಚ ಮಾಮಿ ಅಡಿಗೆ ಅನ್ಪರೆ ಇತ್ತೆ ಪೂರ ಜನ ಬತ್ತೇರು ಪಂಡ ನಮ್ಮ ಕಲತ್ತಕ್ಕಲ್ ಕನ್ನಡದಕ್ಕಲ್ ಪೂರ ಮತ್ತೆ ಕೊಂಜೋನಕ್ಕಲ್ ಹಾಯ್ ಗಾಯ್ಸ್, ಹೊರತ ಚಾ ಅಂಡಾಕಲ್ನ ಚಾ ಪುರ ಹೊಡೆದು ಭತ್ತ ಇಡ್ಲಿ ಎಂಕಲ್ ನಮ್ಮೂಲು ಭತ್ತ ಚಾ ಪರಿಯ ಇತ್ತೆ ಕುಡ ಪೋದು ತೂಪು ನಾವು ಎಂಚ ಅಂದಿ ಅಂತ ತೂತುಜಿ ಫಸ್ಟ್ ಟೈಮ್ ಮತ್ತೆ ಯಾಕೆ ಎಂಚ ಸ್ಲ್ಯಾಪ್ ಕೊನೋದು ಪಾಡ್ವೇರು ಒಂದು ಸಿಮೆಂಟನ್ನು ಪೂರ ಕಲತ್ತದು ಮೈಪುನಿಗೆ ಎಂಚ ಅಂತ ಪೋದು ತೂಕ ಮುಳ್ಳನ ಕಜಿಪಾರ ಉಂಡು ಬೊಕ್ಕ ನುಪ್ಪು ಬೇಯೊಂದುಂಡು ಇಂಬೆಗಿನಿ ಜಾಲಿ ಬುಡ್ದು ಬಿಡ್ತು ಪುಯ್ ಎಂಕ್ಲಿತ್ತೆ ತೂವರ ಪೋಪು ಎಂಚ ಸ್ಲ್ಯಾಪ್ಗೆ ಎಂಚ ಪಾಡ್ವೇರು ಅಂತ ನೀರು ಚಾ ಅಲ್ಲೇ ಮಾಮಿನಿಲ್ಲ ಬೇಲೆ ಜನೊಲ್ಲೇರು ಬೊಕ್ಕ ಪ್ಲಸ್ ಮೂಲ್ಲ ಗಮ್ಮತ್ತು ಪೋಯಿಂಬೆ ಎಂಕಲು ಉಂತೊಂದು ನಿಂಬೆ ಪೋಪೆ ಎಂದು ಪಾಪುಡೆ ಪೊಯ್ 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 ಪಕ್ಕ ಪಕ್ಕ ನಮ್ಮ ಅಂಚಾದ ಪೌಡ ಮಿಷಿನ್ ಮಿತ್ತು ಹೋಗೋಣ ಅಲ್ವಾ ನೆಟೀತೆ ತೋಜು
ಅಡಿಗೆ ಮಿತ್ತಿಡತೆ ಸಿಮೆಂಟ್ ಹಾಂ andora phone awan ne bajanalen ninth ಬೊಕ್ಕ ಅಡಿಗೆ ಏರು ಮಂತೀನಿ ಗೊತ್ತಾವಚ್ಚ ಇರ್ನದ ಎಪ್ಪಡು ಮೇಯ್ನ್ ಅಡಿಗೆದ ಜನ ದೇಂಕಲ್ ನೀನು ಅಡಿಗೆಗಾರ ದೊಡ್ಡ ಎಂಗಲ ದೆಪ್ಪೊಚ್ಚಿ ಉಂಡೆ ಅಂತ ಜಾಸ್ತಿ ಅಯ್ಯೋ ಇಂದಾದೆ ಗಮ್ಮತ್ ಕೋಳಿ ದಾಲ್ ಇಡ್ಲಿ ದಾಲ್ ಸಾಂಬಾರ್ ಸಾಂಬಾರ್ ಎಂಗಲೇನಿ ಕುಕ್ ಸ್ಪೆಷಲ್ ಕುಕ್ಕು ಒಂದು ಕುಕ್ಕುನ ಮಗಳು ಎನ್ನ ಮಾಮಿ ಒಂದು ದೊಡಮ್ಮ ಮಾಮಿನ ಅಡಿಗೆ ಇನ್ನಿ ಎಂಕಲ್ ಪೂರ ಹೆಲ್ಪ್ ಮಾಡ್ತಾರೆ ಅಂಚೈತೆ ಕೋರಿ ನನ್ನ ಬರೋಡು ಬೈದಿಜಿ ಇರುವ ಒಟ್ಟಿಗೆ ಮುಲ್ತ ಬೇಲೆ ದಕ್ಕಲು ಅಲ್ತ ಬೇಲೆ ದಕ್ಕಲು ಎಂಕ್ಲೆ ಪೂರ ಸೇರ್ದು ಒಂಜಿ 20 ಜನ ಅಲ್ಲೇ ಕೋರಿ ಬತ್ತನು ಅದೇ ಕೋರಿ ಬತ್ತನಿತ್ತೆ ಅನ್ನದೆ ಕಂತು ದೀದ್ ಹೋಯಿ ಪುರ್ಸೊತ್ತಿಜ್ಜಿ ಅಂಚಿ ಹೋಯಿ ಒಂದು ವಿಡಿಯೋ ಇತ್ತೇನೆ ಹಾಯ್ ಗೈಸ್ ಆಂಡ್ ಸ್ಲ್ಯಾಪ್ ಆದು ನಾವು ಸಾದು ಪೂರ ಪೋತೇರಿತ್ತೆ ಬಯ್ಯಾಡು ಪಂಡ ವಿಡಿಯೋ ಏಕಡೆ ಆತಿಜಿ ಸರಿ ಕಟ್ಟು ಮನ್ಪರೆ ಪಂಡ ಬೇಲೆ ಡೇ ಇಪ್ಪತ್ತೆ ಬೇಲೆ ಅನ್ಪನಾಗ ಈ ಡೇಟ್ ಒಂಜಿ ವಿಡಿಯೋ ಸರಿ ಹಚ್ಚಿ ಅಂಚ ಸ್ಲ್ಯಾಪ್ ಒಂಜಿ ಅಂಡಿನಿ ಬರ್ಸ ಮಧ್ಯಾಹ್ನ ಮುಟ್ಟದ ಬೊಲ್ಕಿರು ಬಾರಿ ಎಡ್ಡೆ ಬೊಲ್ಕಿರು ಅಂಡ ಬೊಕ್ಕ ಒಂಚೂರು ಬರ್ಸ ಬತ್ತಂಡು ಅಂಚ ತರ್ಪಾಲ್ ಪಾಡು ದೀತೇರು ಮಿತ್ತು ಒಂತೆ ಬರ್ಸ ಬೊಕ್ಕ ನಾನು ರಾತ್ರಿ ಎಲ್ಲ ಅಂತೆ ಬರ್ಸ ಬರ್ಪುಣ ಅಂದಾಜಿ ಇತ್ತೆ ಒಂತೆ ಬರ್ಸ ಬತ್ತು ಪೋಂಡು ಒಂಜಿ ಬರ್ಸ ಒಂಜಿ ಬರ್ರೆ ಬಲ್ಲಿಂದೆನ್ನಿನ ಇಡೀ ದಿನ ಅಂಡಲ ಒಂತೆ ಬರ್ಸ ಬತ್ತಂಡು ದಾಲ ಅದು ಜೋರುಲ್ಲ ಬೈತಿಜಿ ಅಂಚ ಇತ್ತೆ ಅನ್ಕೂಡ ದೊಡಮ್ಮ ನಡೆ ಬಿದ್ದಾಡ್ನ್ಯ ಎನ್ನ ಬ್ಯಾಗ್ ಪೂರ ಉಲ್ಲೆ ಉಂಡು ಕೋಡೆ ಮಾಮಿ ನಡೆ ಬತ್ತಿತ್ತೆ ಕುಲ್ಲರೆ ಇನ್ನಿ ದೊಡಮ್ಮ ನಡೆಗೆ ಪೋಪಿನಿ ಅಂಚ ಐತೆ ಇಡೆ ಬತ್ತದು ಮೊಕ್ಕಲ ನುಪ್ಪು ಬೆಚ್ಚ ಮನ್ಪರೆ ಇತ್ತು ನಂಚ ಬೆಚ್ಚ ಅನ್ಪರೆ ಅಂದ್ರೆ ಬತ್ತೆ ಆಂಡ್ ಕೆಲವೊಂಜಿ ಬಾಜನ ಪಂಡಕ್ಲೆಗಿನಿ ಕೋರಿ ಉನಸ್ ಮಂತ್ಕೋತ್ನತೆ ಸುಮಾರು ಬಾಜನ ಪೂರ ಅದಿತ್ತಂಡು ಐನ್ ದೆಕ್ಕದು ಕೆಲವು ದೆಕ್ಕೆ ಒಂತೆ ಉಂಡು ಮಾಮಿಗೆ ದೆಕ್ಕರೆ ಮಾಮಿ ಪಂಡೆ ದೆಕ್ಕುವೆ ಅಂತ ಪೋಲ ಅಂಚ ಒಂಜಿ ದಿನದ ರಜೆ ಎಂಚ ಪೋಡೋತಿಜ್ಜಿ ಅಂಚ ಗೈಸ್ ಏತು ವೀಡಿಯೋ ಆಂಡು ಗೊತ್ತಿಜ್ಜಿ ಎಕಡೆ ಒಂಚೂರು ಬತ್ತು ವೀಡಿಯೋ ಮಂತದೆ ಅವು ಎಂಚ ಪೋಪಿನಿ ಎಲ್ಲ ಫಸ್ಟ್ ಟೈಮ್ ತುಯಿನಿ ಆಕಲ್ ಸಿಮೆಂಟ್ ಪಾಡುವೆರು ಜಲ್ಲಿ ಪಾಡುವೆರು ಪೊಯ್ಯೆ ಪಾಡುವೆರು ಅಯ್ನು ಫುಲ್ಲು ಮಿಕ್ಸ್ ಮನ್ಪುಂಡು ಅವು ಮಿಷಿನ್ ಫುಲ್ಲು ಮಿತ್ತು ಪೋದು ಮಿತ್ತುಡು ಪಾಡುವೆರು ಅಂಚ ನಾನು ಅವು ಗಟ್ಟಿ ಆಯ್ ಬೊಕ್ಕ ಮಿತ್ತು ಪೋದ್ಲ ತೂಲಿ ಎಂಚಾತ್